ರಿಕ್ಷಾದ ಭುವನೇಶಿನಿ ಅಂದ್ ವಿಷಯ ಬನ್ನಿ ಎಂಚ ಇಲ್ಲಡೆ ಪೆರ್ಮರಿ ಬೈದು ಕೂರಿನ ಪತ್ತುಂಡ I ಕೊಂಚ ಬೇಲೆ ಅನ್ಪುಲಿ ಪೆರ್ಮರಿ ಕೋರಿನ ಪತ್ತುನಾತ ಈರ್ ಪೆರ್ಮರಿ ಪತ್ತು ವಾಕ್ಯಂಜಿನೇ ಪೆರ್ಮರಿ ಬತ್ತನೇಕ ಮಾತ ರಿಕ್ಷಾದಾಗ ಫೋನ್ ಅನ್ಪುಂಡು ಸಂತೆ ದಿಲೆ ಪೆರ್ಮರಿ ಬತ್ತನ್ ಕುರ್ಲಾರಿ ಬತ್ತನ್ ಮಾಡೋದು ಮಾತ ಸಂತೆ ಈ ಜನ ಓಂಡು ಮಾರೆ ನಾನು ಈ ಜನ ಎತ್ತು ಕಾಪಾಂಡು. ಓ ಕಾಂತಪ್ಪಣ್ಣ, ಕಾಂತಪ್ಪ, ಓ ಕಾಂತು, ಕಾಂತು, ಓ ಕಾಂತೋಯ್. ಒಂತೆ ಊಂತೋ. ಎಂಜಿನಿ? ಸರಿಲ್ಲ ಪೆರಾಪ ಜಾವೆ. ಎಂಜಿ? ಎಂಜಿನ ಅರೆ ಎಂಜ ಕಂತಪ್ಪ ಮನ್ಪ? ಕಲ್ತ ಪತ್ತಿ. ಬಗ. ಕಾಂತಪ್ಪ, ಕಾಂತಪ್ಪ ಬಣ್ಣ. ಕಾಂತಪ್ಪ. ನಿನ್ನ ಕಾಂತಪ್ಪ ಉಲಾಯ್ ಬಣ್ಣ ಕಲ್ತಪ್ಪ ಆತನ್. ಎಂಜಿನಿ? ಬೊಕ ಬೋಂಚ. ಈರ್ ಮಾರೆ ಬೂಂಚಿ ಭುವನೇಸಿ. ಎಂಚಿನ ಪೋನೆ ಆಡು ಮಲ್ಲಜ್ಜಿ ಮಲ್ಲ ಕೈಟ್ ಎಂಜಿನಂಬೆ? ಕೈ ತೊಟ್ಟೆ. ತೊಟ್ಟೆ ಬಣ್ಣ ಎಂಕ ಕಣ್ಣು ಬಿಡೋದು ಕಣ್ಣು ತೋಜೆ ಎಂಕ ತೊಟ್ಟೆಡ್ದಾದ. ಒಯ್ಟ್ ಕಪ್ಪು ದೇಟ ಬೋಲ್ದು ದೇಟ. ಕಪ್ಪು ದೆಟ್ಟಮೆ. ಕಪ್ಪು ದೇಟ್ ಕೋರಿ. ಬೊಲ್ದೆಟ್ಟು. ಐಟ್ಲ ಕೋರಿ ಅಂದಿ. ಕೋರಿ ಇಂದು ತೋಜುಂಡು ಮಲ್ಲಜ್ಜಿ ಓ ಕೋರಿ ಓ. ಓ ಕಪ್ಪು ದೇಟ ಬೋಲ್ದು ದೇಟ. ಕಪ್ಪು ದೆಟ್ಟಮೆ. ಕಪ್ಪು ದೇಟ್ ಬಾಯ್ಲರ್. ಬೊಕ ಬೊಲ್ದೆಟ್ಟು. ಐಟ್ಲ ಬಾಯ್ಲರ್. ಪಲ್ಲಕ ಏತ್ ಕಿಲೋ ಉಂಡು? ಒಯ್ಟ್ ಕಪ್ಪು ದೇಟ ಬೋಲ್ದು ದೇಟ. ಬೊಲ್ದು ದೆಟ್ಟು. ಬೊಲ್ದು ದೇಟ್ ಒಂಜಾರೆ. ಬೊಕ ಕಪ್ಪು ದೆಟ್ಟು. ಐಟ್ಲ ಒಂಜಾರೆ. ಮರ್ರಲಾಗ ಮಲ್ಪುನಗ ಅಂಚಗೆಣ್ಣ ಇಂಚ ಪನ್ಪುಣಿ ಇಂಚಗೆಣ್ಣ ಅಂಚ ಪನ್ಪುಣಿ ಮಾರ್ ಬಾಸೆಗಟ್ನೆ. ಅಂಚಗೆ ನಿಂಚ ಬಂದ್ರೆ ಒಂದು ಇರ್ನ ಮಗೆ ಕೊಡ್ತೀನಿ. ಬೊಕ ಅವು. ಅವಳ ಇರ್ನ ಮಗನೇ ಕೊಡ್ತೀನಿ. ಮರ್ಲಮೆ ಬಾಸೆಗಟ್ನೆ ಬ್ಯಾವರ್ಸಿ. ಅಂಚವರು ನಿರ್ರಿಜ್ಜಿ ಮಾರೆ. ಆ? ಇರು ಒಟ್ಟ ಸಂಚವರು ನಿರ್ರಿಜ್ಜಿ. ಅವು ಪೋಯ್ ಸರ್ತಿ ನೆರ್ರೆಜ್ಜನ್ ಐಕ್ ಬ್ಯಾ ಬೂ ಬೂ ಬೂಬರ ಬಂಡದ ಒಟ್ರಾಸಿ ಬಗಲ್ದು ಈ ಸರ್ತಿ ಒಂದು ದಾಲ ಮಂಡೆ ಬೆಚ್ಚಜ್ಜಿ. ಹೌದಾನೆ. ರಾಜು ಬಿ ಶೆಟ್ ರಾತ್ ಮಲ್ತು ಬಾಡ್ದು. ಇಂಚಿನ ಹಾ, ಹಾ, ಹಾ. ಹಿಂದೆ ಹಿಂದೆ ಕೋಯ್. ಕೊರು ಕೊರು ಬಾಸೆಗಟ್ನೆ. ಅತ್ತೆ ಈರ ಮಗೆ ರಡ್ರಡ್ ತೊಟ್ಟಿ ಕೊಡ್ತೇರತ್ತ. ಅಂದ್. ಅವು ಏರೆಗವು? ಓ ಕಪ್ಪುದನ ಬೊಲ್ದುದನ? ಕಪ್ಪುದ. ಕಪ್ಪುದ ಎಂಕ್ಲೆಗ್ ಮೆ. ಇಂದ ಬೊಕ ಬೊಲ್ದುದ. ಬೊಲ್ದುದಲ್ಲ ಎಂಕ್ಲೆಗೆ ಮೆ ಮರ್ಲ ಎನ್ನಡ ಮೆ ಗೊಬ್ಬು ನಿನ್ನ ಮಾರಿ ಸಂತಾನ. ಈ ಪಡ ಬಿಡ್ಲೆ. ಹಾ. ಈ ರಮಣ ವಿಷಯಕ್ಕೆ ಬಾರಿ ಬೇಜಾರಂಡಿ. ಇಚ್ಚಮೆ. ಈರ್ನ ಬಜ್ಜೆ ಲಕ್ಕದ ಗೊತ್ತು. ಎಂಜಿನ ಬೆ? ಜಾಲ್ಡ್ ಬಾಡ್ನ ಬಜ್ಜೆ ಲಕ್ಕದ ಗೊತ್ತು. ಅಂದ ಮೇ ಲಕ್ಕ ಪೋತನ್ ಬೆ. ಏತಿ? ರಟ್ಟು ಬೆ. ಎಬೆ ರಡ್ಡೇನಾ? ರಟ್ಟು ಗೋಣಿ. ಓ ದೇವ ರಡ್ಡು ಗೋಣಿ. ಹಾ. ಜಾಗ್ರತೆ ಮಲ್ಪುಡು ಕಾಂತಪಣ್ಣ, ಇಂಚ ಮತ್ತೆ ಪುನಃ ಜಾಗ್ರತೆ ಮಲ್ಪುಡು. ಜಾಗ್ರತೆ ಮಲ್ದೇನ್. ದಾದ ಮಲ್ದರಿ? ಪೂರ ಗೋಣಿಂದ ತಟ್ಟೋಡು ಮಾಡ್ದೆ. ಬೊಕ ಬಜ್ಜೈ? ಅವು ಜಾಲ್ಡು. ಬಜ್ಜೆ ಜಾಲ್ಡಿತ್ತಿನ ಕಂಡು ಜರಿ. ಹಾ? ಬಜ್ಜೆ ಜಾಲ್ಡಿತ್ತಿನ ಕಂಡು ಜರ. ಎಂಚ ಕಂಡು ಮೇ ಕಂಡರೆ ಚಾನ್ಸ್ ಹೆಜ್ಜಿ. ಹೌದಾನೆ. ಗೋಣಿ ಪೂರ ಅಟ್ಟೋಡಿ. ಪಂಡ ಕಂಡರ ಬರ್ಪನಾಡ ಬಜ್ಜೆ ಇಜ್ಜಿ. ನಬೆ ಕಂಡರೆ ಬರ್ಪುನಾಡ ಗೋಣಿ ಇಜ್ಜಿ ಅಂದ ಅವಡು. ಈ ದಾಯಂಚ ಮರ ಕಟ್ಟು ಸೈಪಾಮೆ ಇಕ್ಕ ಆಣಿ ರೋಡ್ ರೋಲರ್ ಮಿತ್ತು ಪೋಯ್ಜಿ ಇನಿ ಗೋಣಿ ಉಲಾಯ್ ಬರ್ಪುಜಿ ವಾ ದಾಯ ಸೈಪಾನ ಬೊಕ್ಕ ಆಕುಲು ಪನ್ಪೆ ಇನ್ನು ಅಂಟೆನ್ ಟೆನ್ ಟೆನ್ಷನ್ ಜಾನ್. ಇಪ್ಪಡಿ ಇಪ್ಪಡಿ ಅವು ಹೊರ ಆಪುಣು ಮಾರ ಅಂಚಪುರ. ಕೂಲಿ ನಬೆ, ಮಾಯಾ. ಸಿ, ಸಿ, ಸಿ. ಕೂಲಿ ಕೂಲಿ. ಹೆಕ್, ಎಂಚಿನ ಮೇವು ಪುಕ್ಕುಲಿ ಎಂಚಿನ ಪದ್ಯಂ ಬೇಕು. ಹೇ, ಅವು ಮುಲ್ತತ್ತಿ ಅವು ದಕ್ಷಿಣ ಕೊರಿಯಾದ. ಒಲ್ತನನ್ನೆ ಪುಕ್ಕುಲಿ ಎತ್ತಮ್ಮ. ಹಿಂಗೆ ಪದ್ಯ ಮಾರೆ. ನಿನ್ನ ಪುಕ್ಕುಲಿ ರಡ್ಡು ಬಿಡು. ಮುಂದಿಂದು ಬನ್ನಿ. ಹಲೋ. ಪುಕ್ಕುಲಿ. ಏನಿ? ಹಾ. ಮನಿ ಬಿಡಿ ಮನಿ. ಅವ. ಹಾ ಬಾಡಿಗೆ ಇಡ್ಲೆ ಹಾ ಕನಪೆ ಕನಪೆ. ದಾದಾ ಪುಕ್ಕುಲಿಯಾ? ಬಗ್ಲೊಚ್ಚಿ ಮಾರೆ ಮಣಿಪಂದು ಕುಲ್ಲೆ ಮಾರೆ. ಆವ್ ಆವ್. ಹೇ, ಹಲೋ ಆ ಕನಪೆ ಬಾಡಿಗೆ ಇಡ್ಲೆ ಸರಿ ಸರಿ ಬಾ. ಏರ್ರಮೆ ಫೋನ್ ಏರ್ರಮೆ? ಅಂಬಿಕನ. ಸಿ ಎಂಚಿನ ಅವಸ್ಥೆ ಮೇ ಇತ್ತೆ ರಿಕ್ಷಾದಾಗ ಫೋನ್ ಮಲ್ತು ಪನ್ಪಿನ. ದಾದಂದು? ಅಂಬಿಕಣ್ಣ ಅಂತ. ಅಂಬಿಕನ ಪೆತ್ತದ ಅಂಬಿ ಅತ್ತಿ. ಬೊಕ್ಕ? ಎನ್ನ ಬೊಡಿದಿನ ಪುದರ ಅಂಬಿಕಾ ಅಂಬಿಕನ ಫೋನ್. ಓ ನಿನ್ನ ಬಡಿದಿನ ಬುದಾನ ಅಂಬಿಕನ. ಅಂಬಿಕನ phone. ಓ ಅಂಬಿಕನ ಫೋನ್. ದಾದಾ? ಅಂಬಿಕನ ಯಾರೇ? ಅಂಬಿಕನ ರತ್ತನ್ನ ಈಗ ನಂಬಿಡ್ದೆ ಪುರನ್ನು. ಬೊಕ್ಕ? ಅಂಬೆತ್ತೆ ಅಲ್ಲಿಗೆ ಇಂಜಿ ಭಯಕ್ಕೆ ಅಂಜೆ ತಿಂಡಿಗನೇರೆ. ನಿನ್ನ ಬಡಿದಿಗೆ ಬ್ಯಾಂಕ್. ಭಯಕ್ಕೆ. ಕಂಗಜನ್ ಬೋ ಕಂಗಜನ್. ಅಬ್ಬಬ್ಬಬ್ಬ ಲಾಟ್ರಿ ಲಾಟ್ರಿ. ಎಂಜ ಲಾಟ್ರಿ? ಹಾ. ಏ ಅವಳು ಭಯಕ್ಕೆ ಮಾರೆ. ಹಾ. ಅವು ಅವು ಕಂಗನ ಜೊತೆ ಆತವು. ಬೊಕ್ಕ? ಅವು ಕಂಗ್ರಾಚುಲೇಷನ್. ಇಜ್ಜಿ ಯಾನ್ ಸಮ ತೂತೇನ್. ಎಂಜಿನ? ಅವು ಅವ್ವೆ. ಎಂಜ? ಕಂಗಜನ್ ಬೋ ಕಂಗಜನ್ ಅಂದ ಮೇ. ಚಿನ್ನ ಪೆರ್ಚಿ ಕಟ್ಟು ನಿಜ ನೀ ಬಾಡಿಗೆ ಇರಲಿ ಮರಲಟ್ಟು ಬಾಡಿಗೆ ಇರ್ಲಿ. ಏತ್ ಬಾಡಿಗೆ ಏತ್? ಅವು ಕೋರಿದೆಲ್ಲ ಗೊತ್ತು ಜೀರು. ಕೋರಿದ ಕೊಡ್ತಿಜೇನಾ? ಇಜ್ಜಿ. ಏತ್ ಕೋರಿದ ಏತ್? ಕೋರಿದ 300. ಬೊಕ ಬಾಡಿಗೆ ಏತ್? 400. ಎಂಜಿನ ಮೇ ಬಾಡಿಗೆ ಜಾಸ್ತಿ ಕೋರಿಗ. ಅಂಚತ್ತಿ ಅವು ಏರ್ನ ಮೊರಂದಲ್ಲ ಬಾಕಿ ಇತ್ತು. ನೆಡ್ದಿಯಾನ್ ಬೆಂಡೆ ಐದ ಗಜ್ ಪುಡಿ ಉಂತು ಎಂಬೆ ದಬತ್ತ. ಏ ಕಾಂದ ಬಣ್ಣ. ದಾನೆ? ಈರ್ನ ಮಾಕೊಂದು ಬುದ್ಧಿವ ನೋಡಿ. ದಾಯೆಗ್ ಮೇ? ಆ ಏಪಾತು ಉಂಡೆ ಎನ್ನ ರಿಕ್ಷಾದ ಬರ್ತದೆ. ಹಾ. ಗಡಿ ಗಡಿ ಬತ್ತ ಪನ್ಪು ಬೋಣೆ ಸಣ್ಣ ಯಾರ್ ನೀರ್ನ ರಿಕ್ಷಾದ ಕಂಡಕ್ಟರ್ ಅದು ಬರೋಡ. ಹಾ. ಎನ್ನ ರಿಕ್ಷಾದ ಅದು ಗವರ್ಮೆಂಟ್ ಬಸ್ಸುವ. ಹೇ. ಅಂದೆ ಆಗೊಂದು ಬುದ್ಧಿವ ನೋಡ. ಆಯ್ ಬಜ್ಜಿ ಪಾಪ ಮೇ. ಪಾಪ ಇಂಗಿನ ವರ್ಷ ಮುಪ್ಪಕರಂಡು ಪಿಂಡ್ರ ಗುಪ್ಪಿ. ಹಾ. ಈ ಪರ ಮಾತ್ರ ಐತೆ ಪಿಂಡ್ರ ಗುಪ್ಪಿದ ಅದು ಉದ್ದದೆ ಮಾರಿ ಓ. ದಾದ ಮೇ. ಕಾಂದ ಬಣ್ಣ. ದಾನೆ? ಈರ್ನ ಮಗೆ ಬೇಗ ಸೈಪುಜಿ. ಹೌದನ್ನೆ ಅಯ್ಯ ನಿನ್ನನ್ ಕೇತಂದೆಯಪ್ಪ ಸೈಯರೆ. ಆಯ್ ಸಬಾಸ್. ಪನ್ನೆ ಅಬ್ಬೋ. ಬತ್ತಿನತ್ತ ಪೆಂಗ್ಮೀನು. ಏರಿ ಬೆಂಗಿನ ಏರಿ. ಈ ಕಂಡದಿ ಪೇರ್ನ. ಕೆಪ್ತನ್ ఎక్కువ ಮಿನಿಕ್ ಎಕ್ಕಿಜಿಂಡ ಎಕ್ಕಿನಾಡ ಯಾಕೆ ಎಂಚಿನ ಬಾಸೆ ಜನ ಒಂಜಿ ಏತು ಬಂಗ ಅತ್ತ ಈ ದೂರ ಪೋಯಿನಿ ಯಾನ್ ಗೊಬ್ಬೆರೆ ಎಂಜಿನ ಗೊಬ್ಬರ ಕ್ರಿಕೆಟ್ ಎಲ್ಲ ಮಾರಾಯ ಹೌದಾನೆ? ಇನ್ನ ಕ್ರಿಕೆಟ್ ಇತ್ತ ವಿಕೆಟ್ ಹೋತು ಹೊಕ್ಕಡೆ ಎಂಜಿನ ಮೇ ಈ ಜೀವ ಪೋತು ಪತೊಂದು ಗೊಬ್ಬೋತ ಮಾರಾಯ ದಾಯಗೊಂದು ಗೊಬ್ಬುನಿ they ಯಾನ್ ಕ್ರಿಕೆಟ್ ಗೊಬ್ಬು ಗೊಬ್ಬುದು ಅಂಜಿ ಮಲ್ಲ ಜನಾಪೆ ಗೊತ್ತುಂಡ ಪಂಡ ಒಂಜಿ ಏರ್ ಲೆಕ್ಕ ವೀರಪ್ಪ ಮೊಯ್ಲಿಲ್ಲ ಐಟ್ನಿಗೆ ಸದಾನಂದ ಗೌಡ ಲೆಕ್ಕ ಅವಲೆತ್ತ ಹೌದೇ ಈಗ ಅರೆ ತೆಲ್ತೋಂದೇ ಪುನಃ ಚತ್ತಿ ಓ ಬಾಸೆ ಜನ ದಾನೆ. ವೀರಪ್ಪ ಮೊಯ್ಲಿ ಲೆಕ್ಕ ಅತ್ತುಂಬೆ ಬೊಕ. ವಿರಾಟ್ ಕೊಹ್ಲಿ ಲೆಕ್ಕ ಇತ್ತ ವಿರಾಟ್ ಲ ಮೊಯ್ಲಿಯಾ ಬೇಚಿನ ಅವು ವಿರಾಟ್ ಕೊಹ್ಲಿ ಅನ್ನ ಮೊಯ್ಲಿ ಅತ್ತು ಕೊಹ್ಲಿ ಗೊತ್ತಾನಾ? ದಾದ ಫನ್ಪರ್ ಬೋಂಚನ್ನ ಇನ್ ಯಾನ್ ಏತ್ ಲಾಯ್ಕ್ ಗೊಬ್ಬಿಯ ಗೊತ್ತುಂಡ ಉಂಟಲ್ಲ? ಮಾತಿರ್ನಲ್ಲ ಬಾಲ್ಗೆ ಎನ್ನ ಸೆಕ್ಸಿ ಇಂಚಿನ ಬಗುಲಿ ಬಾಜನ ಮಂಡಿಗೆ ಗೆಬ್ಬು ಹೆಚ್ಚಿನವು. ಅವು ಸೆಕ್ಸ್ ಅತ್ತುಮೆ ಸಿಕ್ಸ್ ಮೇ ಅವೇ ಯಾನ್ಲ ಬನ್ನಿ ಮಾತ ಬಾಲ್ ಗೊತ್ತನ್ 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 ಏ. ಸಾಯ್ತಿ ಬತ್ತನೆ ಲಂಬೋದರೆ ಹೆಚ್ಚಿನ ಪುದಾರ್ ದೀತಾರಿಯೇ ಹಾ. I ಇಪ್ಪುನಿ ಈತು ಗುದ್ಯ ಪುದಾರ್ ಮಾತ್ರ ಲಂಬೋದಾರ ಈತುದ್ದ ಒಪ್ಪಟ್ಟು. ಆಯ್ತು ನಿಕ್ಲೆ ಕೊಂಬುದಿ ತೊಲೆತ ಕೊಂಬೋದಾರೆ ತಿಗಲೆದಿಲ್ಲ, ಎಂಜಿನ ಬಗ್ಗೆ ಭಾಷೆ ಭಾಷೆ ಗೆಟ್ನೆ ಮೇನ್ ಕಾಂಡ ಕಾಂಡ ದೇವಸ್ಥಾನ ಈ ದೇವಸ್ಥಾನ ದಾಯ ಪೋಪುಂಬೆ ಬತ್ತಿಗೆ ಅಲ್ಲ ಅಂಬೆ ಬತ್ತಿ ಕಾಣೆರ ದೇವಸ್ಥಾನ ಪೋಪುಂಬೆ ಎಂಚಿನ ಮೇ ಬತ್ತಿ ಕಣ್ಣೇರಂಡ ಅಂಗಡಿ ಬಾರಪ್ಪ ಜಮ್ಮೆ ಅಂಚತ್ತ ಪಪ್ಪ ಬೊಕ. ಅವ್ ದೇವೇರ್ ನಮಿ ತಿಂತ ಬತ್ತಿಗೆ ಓ ದೇವರಡ ಭಕ್ತಿ ಭಕ್ತಿ ಎಂಚಿನ ಭಕ್ತಿ ಹಾ. ಇನಿ ಗಂಟೆ ಏಳು ಗಂಟೆ ದೇವಸ್ಥಾನ ಪೋಪೆ ಉಳಾಯ್ ಪೋನಾಗ ಗಂಟೆ ಪೋಟರೆ ಇಂಚ ಗಾಯ ಕೈ ಬಾಡುವೆ ಮೇನ ಕಾರ್ದ ಗಂಟೆ ದಿಕ್ಕು ಒಂದು ಬೇ ಗಂಟೆ ನೇಲೊಂದು ಓ ದೇವರ ಅಂದಮೆ ಒಬ್ಬ ಅವ್ ಎನ್ನ ತಪ್ಪತ್ತಿ ಬೊಕ. ಯಾನ್ ಗಂಟೆ ಬೊಟ್ಟೆರೆ ಬಂಡದ ಒಂಜಂಟ ಮಾಮೂಡ ದೆರ್ಪೆರೆ ಅಂಡೆ ಹಾ. ಆರ್ ದೆರ್ತೀರಿ ಹಾ. ಫೋನ್ ಬತ್ತ ಬಂಡಿದೆ ನಾನು ಗಂಟೆ ಬಿಡ್ತು ಸೀದಾ ಹೋಯ್ತು ಬೊಕ್ಕ ಯಾನ್ ಗಂಟೆಡೆ ಗಂಟೆ ಆಟ್ಲೆ ಬಾಟ್ ಬೊಕ್ಕ ಈ ಕುಂಟೆ ಬದ ದಿನ ಜೋಬಿಡು ಯಾರಿಯ ಕುಂಟೆ ಕುಂಟೆ ಈ ಆ ಈರ್ ಕುಂಟೆ ಆತದ ನಾನ್ ಕುಂಟೆ ಅತ್ತು. ಈರ್ ಒಂಟೆ ಆತ ಆಯ್ತು ಬತ್ತ ಇನ್ನ ನಿಕ್ಕಿ ಈ ನಮ್ನೆ ಪೆರ್ಚಿ ಕಟ್ಟರೆ ಬಿಡದ ಆಲಾಪ್ಜಿ ನಿಕ್ಕಿ ಇಲ್ಲಾರ್ದಲ್ ಬೇಲೆ ಮತ ಮಲ್ಪರ ಜಮೆ ದಾನ ಬೇಲ ಬಂದೆ ಹೆಂಗೆ ಬೇಲೆ ಅನ್ಪ? ಯಾನ್ ಕಾಂಡಲಕದು ಪಪ್ಪಗೆ ಸಹಾಯ ಮಲ್ಪುವೆ ಕಾಂಡೆ ಕಾಂಡೆ ಪಪ್ಪಾಗ ಸಾವು ಮಲ್ಪ ಈ ದಾಯಂಚ ಅಮಸರ್ವ ಮಾರೆ ಆ ಸಾಯ ಮಲ್ಪೆ ಬನ್ನಿ ದಾದ ಸಾಯ ಮಲ್ಪ ಸಾಯ ಮಲ್ಪೆ ಬಂದ ಕಾಂಡ ಒಂಜಿ ಕಸಾಯ ದೀದು ಕೊರ್ಪೆಪ್ಪ ಐದೊಂದು ರಿಕ್ಷಾ ಎತ್ತುಕೊರ್ಲಿ ಕಸಾಯ ಮಲ್ಪೆ ಕಸೆ ಅತ್ತಿ ಹಾ. ರಿಕ್ಷಾ ಬೆನರೆ ಆ ರಿಕ್ಷಾ ಬರ್ಚಿ ಹೌದಾನೆ ರಿಕ್ಷಾ ಬೋಡ್ರಿ ನೋಡ್ಚಿ ದಾನೆ ಬೇ? ಕಾಂಡರದ ಬಯ್ಯ ಮುಟ್ಟಾನು ಉಂತೊಂದು ರಿಕ್ಷಾ ಬೋಡೊಚ್ಚಿ ಬೊಕ ಕುಲ್ಲುಂಡೆ ಈ ಕುಂಟ ಕಾರೆ ಕೊಡೆ ನಿಕ್ಕೆಲ್ಲ ಮಾಡಲೇ ಪೂರ ಪಾತ್ರ ಕುಲ್ಲ ಪೊರ್ತು ಪೊರ್ತು ಪೋಯಿನ ಗೊತ್ತಾ ಏರ್ಮೆ ಮರಲೇರ್ಮೆ ಬಾಸೆ ಕಟ್ನ ಏ ಸತ್ಯ ಅನ್ಬೇಕು ಅಂತ ದಾದ ನಾಯುಂಡ ನಾಯತ್ತಿ ಬೊಕ ನಿಖಲ್ ಮರ್ಲೇರಂಡ ಲಾವ್ ಮಾರ್ರೆ ಹಾ. ಏರಿಯ ಮರ್ಲೇರಿ ಎಂಕುಪುರ ಮರ್ಲಾಗಿರ್ಲೆ ಪುರ ಬನೊಚ್ಚಿ ಅವು ಬೋಡನ ಪಪ್ಪ ಬನ್ಲಿ ಪಪ್ಪ ಒಂಜಿ ಸುಲಾಪಡುಲ್ಲೆ ಓ ಸೈತಿ ಬತ್ತಿನ ಅವ್ಲು ಏರ್ ಬರ್ಪುಣಿ ಏರ್? ಕವಿರತ್ನ ದಿಲ್ಸಾದ್ ಸಂಕರಣ್ಣಿ ಓ ಶಂಕರೇ ಹಾ. ಓ ದೇವರೇ ಆಗ ಜಿಲ್ಲಾ ಪ್ರಸತಿ ಇಲ್ಲ ಪ್ರಶಸ್ತಿ ಪದ್ಮಶ್ರೀ ಉಮಶ್ರೀ ಬಣ್ಣದ ಒಟ್ರಾಸಿ ಬತ್ತು ಬಾತೇರ್ವೆ ಮಾರೆ ಆನೊಂಜಿ ಏರಗ ಮೇಲೆ ಇದು ಹೆಂಗುದುಕುಲ್ ನೆಟ್ಟೆ ಮೇ ಇದು ಹೆಂಗುದುಕುಲ್ ನೆಟ್ಟೆ ಇದು ಹೆಂಗುದುಕುಲ್ ಎತ್ತೆ ಮಲ್ಲ ಜನ ಆಡು ಎತ್ತೆ ಮಲ್ಲ ಕವಿ ಆಡು ಕಾಂತಪ್ಪಣ್ಣ ಈರ್ನೆಲ್ಲಡು ಬತ್ತದ ಒಂಜಿ ರಡ್ಡು ಗ್ಲಾಸ್ ಚಾಪಾರ್ಜಿನ ಒಂಜಿ ಸಮಾಧಾನ ಇಜ್ಜತ ಮಾರ್ರೆ ಆನ್ ಆತ್ಬೇಕ ಚಾಕ ವಾಟರ್ ಕೊಡ್ತ ಅಂದ ಮಾರ್ರೆ ಬೋನಶ ಚಾಪಾರ್ಜಿನ ಸಮಾಧಾನ ಜ್ಞಾಪಕ ಯಾ ಸತ್ಯ ಪನ್ಪೇನು ರಡ್ಡು ಮಂಡೆದ ಉಚ್ಚು ತೂತೆ ರಡ್ಡು ಮಂಡೆದ ನರಮಣಿ ತೂತೆ ಅಂಡ ಬಂಜಿಡು ಮಂಡೆ ಬೈದಿನಿ ಈತ್ನೆಟ ತೂತು ಓಲ್ಲಜ್ಜಿ ಓಲ್ಲಜ್ಜಿ ಉಂಡು ಉಂಡು. ನಮೂಲು ನಮ್ಮ ಈಲೋ ಇಂಚ ಲಾಮ ಮೂಟ್ಲೆಕ್ಕ ಬತ್ತದ ಬಂಜಿದ ಪಂಚ ಸಂತೆ ಏ! ಜಂಗದ ಕುಲ್ದಿನಿ ಉಂದಿಯನ ಮಾರ್ರೆ ಇರ್ನ ಅಮ್ಮೆ ಯಾನ ನಮ್ಮೆ ಮಾರೆ ಇರ್ನ ಮಗೆನ ಮಗೆ ಎಂಕ ಜಾಯಿಂತಿನ ಖುಷಿ ಆಪಣ್ ಮಾರ್ರೆ ಯಾನ್ ಒಂಜಿ ಪನ್ಪೆ ಕಾಂತಪಣ್ಣ ದಾನೆ. ಒಟ್ಟೆ ಪೋಂಡಲ ದಾನ ಕೊಲ್ ದಾಲ ಕೊನಪುಜಿ ಹಾ. ಒಟ್ಟೆ ಪೋಂಡಲ ದಾನ ಕೊನಪುಜಿ ಹಾ. ಅಂಡ್ ಇಡೆ ಪನ್ನ ಕೊಂಜಿ ದಾದಾನಲ ಒಂಜಿ ಕೊನಪೇನ್ ತಿಂಡಿ ಗಂದಾರ ತಿಂಡಿ ಗಂದಾರ ತಿಂಡಿ ಅತ್ತವೆ ಬೊಕ. ನಾ ಒಂದು ಕೊನತೀನಿ ಬನ್ನಾಗ ಒಂದು ಗೊತ್ತಾಯ್ತು ಒಂದು ಹೌದೇ ಒಂದು ದೇಗಿ ಮೇ ಕುದ್ದಿ ಆತ ಅಂದ್. ಐಕಿ ಕುಲುದು ಪಾತೇರ್ಗ ಓ ದೇವ್ರೆ. ಎಂಕೆ ಮೇಡಮ್ ಬಾರಿ ಖುಷಿ ಆಪಣಿ ಮೇಡಮ್ ಕಾಮಿಡಿ ಆತ ಮೇ ಕುಂಟೆ ಅದು ಬರ್ಲಾಕ್ ನಬೆ ಯಾನೊಂಜಿ ಕಾಂತಪಣ್ಣ ಇಮ್ಮೆನ ಮಿತ್ತೊಂಜಿ ಕವನ ಬರೆಯಡು ಎಂಚ ಬರೆಯಡಮೆ ಬರ್ಚಿ ಮಾಮು ತಾನೆ ಆ ಬೊಕ್ಕ ನೆತ್ತೇರ್ ಬತ್ತದ ಹೆಂಗ್ ಬೇನಾಪ್ಜ ಬರೆಯರೆ ಅಂತ ಉಲಿಟ್ಟಿ ಕೆತ್ತು ನಬೆ ಮಂಗ ಇಸೆ. ವಿಷಯ ನಿನ್ನೆ ವಿತ್ತು ಕವನ ಬರೆಪುಣಿ ಎಂಚ? ಎಂಚ? ಎಟ್ಟಂಡು ಕವನ ಎಂಚ? ಓ ದೇವ ಕುಳ್ಳನ ಮಿತ್ತು ಬರತೀನಿ ಎಂಚ? ಎಂಚ ಎಂಚ ಇತ್ತನೊಬ್ಬ ಕುಳ್ಳ ವಾ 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 ಇದು ಇದು ಎನ್ನನು ಇಲ್ಲ ಕವಿಯಪ್ಪ ಇತ್ತನೊಬ್ಬ ಕುಳ್ಳ ವಾ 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 ಊರಿಗವನೇ ಕಳ್ಳ ಛೇ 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 ಹೌದಾನೆ ಚಾಚೆ ಅವ್ ಕಳ್ಳ ಬಂಡತ್ತ ಆಡಮ ಎಡ್ಡಂಡು ಕೇಳಲೆ ಎಂಚ ಆವಡ್. ಇತ್ತನೊಬ್ಬ ಕುಳ್ಳ ಊರಿಗವನೇ ಕಳ್ಳ ಆಹಾ. ಹೆಣ್ಣು ಮಕ್ಕಳಿಗೆ ಎಲ್ಲ ಮಳ್ಳ ವಾ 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 ಒಂಜಿ ಗಂಟೆಗೆ ಬರ್ಪುಂಡಾಗಿ ಚುಳ್ಳ ಛೇ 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 ಆ, ಚುಳ್ಳ ಇರ್ನ ಮೇಲೆ ಮೈತೇನ ಬೆನ್ನಿತ್ತಿ ಸಾಯಿ ಕರ್ಮ. ಒಂಜಿ ಕಾಮಿಡಿ ಒಂಜಿ ಕಾಮಿಡಿ ಮಲ್ತಿನಿ ಅಂಚ ನೆಕ್ ಹಣಿಗವನ ಅನ್ಪೇರು ನೆಕ್ ಮತ್ತ ಹಣಿಗವನ. ಈ ಹನಿಗವನ ಪಣ್ಣ ನನ್ನೇನೆ ಪನ್ರಿ. ಎಂಚ? ಈ ಪೇಪರ್ ಪೂರ ಬರೆಪನ. ಪೇಪರ್ ಡೊರ ಪುರುಸೋದಿಪ್ ನಾ ಮಾತ ಬರೆಪ. ಸರಿ ಸರಿ, ಯಾನ್ ತೂತೆ ಗೊತ್ತಣ ಪೇಪರ್ ಮುರ ಓದಿಯೆ. ಎಂಚ? ಈ ಸುಮಾರು ಬರೆದು ತಿರ್ತು ಬರೆತ. ದಾದಂದು? ನನ್ನ ಮಾಮಿಸಿಕೆ. ಮಾಮಿಸಿಕೆ ಅತ್ಯವ್. ಬೊಕ? ನನ್ನ ಅನಿಸಿಕೆ ಆದ್ರೆ ಓದು ನನ್ನ ಇಂಚಿನ ಇಂಚಿನ ದಾದಾದ ಓದುದು ನಮ್ಮ ಎಡ್ಡೆ ಆಂಡೆ ಯಾ ನಿಕ್ಲೆ ಒಂಜಿ ಪನ್ಪುನಿ ಅನ್ನ ಯಾ ಮುರಣಿ ಬ್ಯಾಂಗ್ಳೂರ್ ಪೋಯಿ ನಿಕ್ಲೆ ಪಂಡೆ ಅದಲ್ಲ. ಪಂತಿಜರ್. ಏ ಪಂತಿಜ. ಇಜ್ಜಿ. ಬ್ಯಾಂಗ್ಳೂರ್ ಪೋಯಿನತೆ ಬಾರಿ ಮಲ್ಲ ಸನ್ಮಾನತೆ ಇಂಕ್. ಬ್ಯಾಂಗ್ಳೂರ್ಗು? ಬ್ಯಾಂಗ್ಳೂರ್ ನಡ್ತೊಂದು ಪೋಯಿನಿ. ಆ ಪಾದಯಾತ್ರೆ. ಪಾದಯಾತ್ರೆ ಹಾಕಲ್ಲ ಮಾರಿ ಆ ವಿಮಾನೊಡಿಯೆ. ಅಂದ. ಈರ್ ಪಂಡ ನಂಬೇರು ಕಾಂತಪಣ್ಣ ವಿಮಾನೊಡಿ ಯಾನ್ ಏರ್ ಏರ್ ಮಾತ ಪೋಯಿನಿ. ಏರ್ ಮಾತ? ಯಾನ್ಲ. ಡ್ರೈವರ್ಲ? ಕಡೇ ಜನ ಬೋದಾದ ಯಾನು ಭಜನೆ ಅನ್ಪುನ ಅತ್ತ. ಯಾನ್ಲ ಎನ್ನ ಕವಿಕುಲು ಮಾತ ಒಟ್ಟಿಗೆ ಹೋಯಿ. ಅಂದ? ಓ, ಈ ದಾದಾನ್ ಪರ್. ದಾದಾ. ಬ್ಯಾಂಗ್ಳೂರ್ ವಿಮಾನ ಜತ್ತಿನೇ ತಟ್ಟು ಬೂರ್ದು ಪೆಟ್ಟು. ಇದ್ರ ಪೆಟ್ಟು ಬೂರನೆ ಕಾಪು ನಕಲು ಬಾರಿ ಒರಿಯನ ಏಳಿಗೆಗೆ ಬಯಸೋಡ ಏಳಿಗೆಗೆ ಬಯಸೋಡು. ಎಂಗ್ಳು ಏಳಿಗೆಗ್ ಬಯಸುನತ್ತು. ಬೊಕ? ಎಂಗ್ಳು ಓಲಿಗೆಗ್ ಬಯಸು. ಅಟ್ರಾಸಿ ಮಾತಿರೋದು ಮಾತ ಏಳು ಎಂಚಿನ ಹನ್ಪಾರು. ದಾದಾ. ಯಾನ್ ಅವಳು ವಿಮಾನೋಡು ಜತ್ತಿನೇ ತಟ್ಟು ಒಂಜಿ ನಾಲೈದು ಜನ ಬತ್ತಿರು ಎನ್ನ ಇಂಚ ಕೈನ್ ಪತ್ತಿರು. ಎಂಚಿನ ನಿನ್ನ ಬೆಂಗಳೂರು ಎಂಜಿನ ಪರಕೆದ ಆಟನೆ. ಈರ್ ನೆಂಜಿನ ಮೈಸಾಸುರ ಬೈದಿ ನಾವು ಅಂದಿ. ಸ್ವಾಗತ ಮೇ ಅಂಚಿತ್ನ ಸ್ವಾಗತ ಕವಿಕಲ್ ಬಂಡ ಎಂಚಿನ ಎಂದರು. ಎಂಚ? ಮೂಲ ಕವಿಕುಲು ಒಂದು ಲೆಪ್ಪುನತ್ತ. ಅಂದಂದ್. ಬ್ಯಾಂಗ್ಳೂರು ಕವಿಕಲ್ ಕವಿಕುಲು ಲೆಪ್ಪು. ಬೊಕೆಂಚ? ಅಕ್ಲಿನ್ ಕೈಕುಲು ಒಂದು ಲೆಪ್ಪು ಕೈಕುಲ. ಕೈಕುಲ್. ಕೈಕುಲು. ಸಿ. ಆ, ಎಂಚಿನ ಕೈಕುಲು? ಎಂಕ ಬ್ಯಾಂಗ್ಳೂರು ಬ್ಯಾಂಗ್ಳೂರು ಕೈಕುಲು. ಕುಡ್ಲಡು ಪೈಕುಲು. ಬಂಟ್ವಾಳ ರೈಕುಲು. ಎಟ್ಟೆಲ್ಲ ಬರ್ರೆ. ಎಡ್ಡೆಲ್ಲಿ? ಇವೆಲ್ಲ ಕವಿಯಾವೆ ಒಂಜಿ ದಿನ. ಎಂಚಿನ ಕವಿಯಾವೆ? ಬಾರ್ಲಾಕದ. ಅತ್ತ. ಈರ್ ಪಂಡರ್ ಲಾಸ್ಟ್ ಇಂಕ್ ಸನ್ಮಾನ ಅಂಡು. ಆ. ಸನ್ಮಾನ ಅನಗ ಇಂಕ್ ಎಂಡ ಪಾತೆರ ಬಂಡರ್. ಏರ್? ಏರ್ ಬನ್ನಿ. ಏರ್? ಸಿಎಂ ಕುಮಾರಸ್ವಾಮಿ ಎಂಡ ಪಾತೆರ ಬಂಡರ್ ಈರ್ ಪಾತೆರುಡು. ಏರ್? ಸಿಎಂ ಕುಮಾರಸ್ವಾಮಿ. ಓ ಮಾರಾಯ, ಇತ್ತೆ ಕುಮಾರಸ್ವಾಮಿ ಸಿಎಂ ಅತ್ ಆರು ಬೊಂಬೈ. ಓದೇವ ಇತ್ತೆ ಕುಮಾರಸ್ವಾಮಿ ಬೊಂಬೈದ ಸಿಎಂ. ಏ ಮರ್ಲೆ. ಮುಲ್ತಕ್ಲ. ಎಸ್ ಆರ್ ಬೊಮ್ಮಾಯಿ ಮಾರೆ. ಓ ಬೇತೇನೆ ಜನ. ಬೇತೇನೆ. ಯಾನ್ ಆರ ಅವ್ಲು ಎಂಚ ಹೋಯ್ನಿ ಅಂಚಾರ ಪಂಡೇರ್. ದಾದ ಪಂಡೇರ್? ಈರೊಂಜಿ ರಡ್ಡು ಪಾತೆರ ಪನ್ನಡು. ಹಾ. ಲಾಸ್ಟ್ ಆಂಡು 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 ಲಾಸ್ಟ್ ನನಗೆ ರಡ್ಡು ಪಾತೆರ ಪಂಡೆ. ಆ ಪಾತೆರ ಪಂದ್ ಏರ್ನಲ ಉಸ್ಕು ದಂಬಿಜ. ಅಂಚಿನ ಬೊಡ್ಚಂದ್ರ ಪಂಡನ. ಬೊಚ್ಚಾಂದಿನತ್ತ ಬಾರಿ ಖುಷಿ ಆಂಡಕ್ಲಿಗೆ. ಎಂಚ? ಪಾತೆರದ ಲಾಸ್ಟ್ ರಡ್ಡು ಪಾತೆರ ಪಂಡೆ ಇಂಚ. ಎಂಚ ಪಂಡ? ರವಿ ಕಾಣದ್ದನ್ನು ಕವಿ ಕಾಣುವನು. ಭಯಂಕರ ಬಂತ ಮಾರ್ರೆ. ಎಬ್ಬು, ಹಾ. ಎಂಚಿನ ಬಂತನಿ? ಬಾರಿ ಶುಭ. ಎಂಚ, ಎಂಚ? ರವಿ ಕಾಣದ್ದನ್ನು ಕವಿ ಕಾಣುವನು. ಕವಿ ಕಾಣದ್ದನ್ನು ನಿನ್ನ ಅಮ್ಮೆ ಕಾಣುವೆ. ಇದಾಯ್ತು ಎಲ್ತಿಂದೆ. ಅದು ತೆಲ್ತುಂಡವು ರೆಡ್ ಅಂದು ಅಂತೀರಿ. ಒಯ್ಕ್. ಆರೋಗ್ಯ ರೆಡ್ ಅಪ್ಪುಡು. ತೆಲ್ತಿಂದ ಆರೋಗ್ಯ ಎಡ್ಡೆ ಅಂತ ಅಂತೀರ. ಅಂದ. ಅಂಚ ಇಡೀ ದಿನ ತೆಲ್ತಿಂದ ಅವೇ ಮಲ್ಲ ಸೀಕಾಪುಂಡು ಏನ ಚಲ್ಲು ಮಲ್ಪರ ಏನ ತೆಲ್ಪುನೆ ಅಂಚ ಬಾರಿ ಶೋಕದ ಆತೇನ. ಆ. ಬೊಕ ಹಳೆಗನ್ನಡ ಪಾತೆರ ಪನ್ಯತಿ ಏ ಎಂಕ್ ಹಳೆಗನ್ನಡ ಗೊತ್ತುಂಡು ಅಕ್ಲೆ ಮಾತ ಎಂಚ ಗೊತ್ತ ಗೊತ್ತು ಹಳೆಗನ್ನಡ ಪಾತೆರ ಪನ್ಯ. ದಾದ ಪನ್ಪ? ಅವಿಯತ್ತ. ಅಂದ. ಹಳೆ ನಿಕ್ಲೆ ಗೊತ್ತ ಹಳೆ? ಎಂಗ್ಲೆ ಅಲೆಗಣ ಗೊತ್ತಿ. ನಿಕ್ಲೆಗ್ ಹಳೆಗನ್ನಡ? ಗೊತ್ತಿಜ್ಜಿ. ಆ, ಎಡ್ಡೆ ಅಂಡು. ಹೌದಾನೆ? ಹೆಂಗ್ ಗೊತ್ತುಂಟು? ರಗಾಲೆ ಜಾಗೆ ಗೊತ್ತಿತ್ತು ನಾವು ಎಂಗ್ಲೆ ಗೊತ್ತಿಜ್ಜಿ ಎಂಗ್ಲೆ ಗೊತ್ತಿಜ್ಜಿ. ಗೊತ್ತಿದ್ದಾ? ಎಂಗ್ಲೆ ಗೊತ್ತಿ. ಕೇಳಲಿ ಬಾರಿ ಶೋಕದ ಹಳೆಗನ್ನಡ ಲಾಸ್ಟ್ ಎನ್ನಿ. ಆ. ಎಂಚವು? ಎಂಚ? ಬಾರಿ ಶೋಕದ ಎಂಚ? ಎಂಚ? ಸೂರ್ಯಂ ತೇಜಂ ಖಂಡಂ ನಿಕ್ಕು ಕೇಂಡಂ. ದಾನಕ್ಕೇನ ದಾನದ ಗುವೆಲ್ಡು ಉಪ್ಪುನಿ. ತಿರ್ತುಲ್ಲ. ಮೈಕಣ್ಣು, ಮೈಕಣ್ಣು. ತೆಪ್ಪೆತ್ತೆ. ಬಾರಿ ಶೋಕುಂಡು ಎಂಚ? ಸೂರ್ಯಂ ತೇಜಂ ಖಂಡಂ ಚಂದ್ರಂ ರಾತ್ರಿಂ ಖಂಡಂ. ತಾರೆದ ಮಿತ್ತು ಬೊಂಡಂ. ದಿಕ್ಕಿದ ಉಳ್ಳೈ ಗೆಂಡಂ. ನಿಕುಲ್ ಪೂರ ದಂಡ ಪಿಂಡ. ಫುಟ್ಬಾಲ್ ಲೆಕ್ಕ ದೊಕ್ಕು. ಏ, ದೊಂಕುಡ್ಚಿ ಮಾರ ಇಡಿ ಬೈದಿನಿ ಬಂಗುಡು. ಅಂಚ ಬಾರಿ ಶೋಕದ ಕವನ ಅವಕೇಂದ ಅವುಗಳಿಗೆ ಪೂರ ಎತ್ತ ಅರ್ಥದಾದ ಅಂತ ಗೊತ್ತುಂಟ? ಆ ಪಂಡ ಈತ ಪೂರ ಪಂಡತ್ತ ನೆತ್ತ ಅರ್ಥದದೆ. ಅರ್ಥದಾದ. ದಾದ. ಖಾಲಿ ಈತೆ. ಏತ್? ರವಿ ಕಾಣದ್ದನ್ನು ಕವಿ ಕಾಣುವನು. ದಾದ. ಅಂಚ ಅಂಚ ಎಂಚೊಲ್ಲಾರ ಪಕ್ಕ ಕಾಂತ ಬಣ್ಣೆ. ಯಾನು ತೊಂದರೆ ಜಿ ಸೌಖ್ಯ. ಅರೆ ಪಾಜಿ ಪಾಜಿ ಪಾಜಿ. ದಾಲೆ ಪಜಮಿನಿ ಬೊಡೆ. ಪಜೆ ಬಿಡ್ಚಿ ಪಜೆ ಬಿಡ್ಚಿ. ಪಜೆ ಮಾರು ನಕಲು ಪಜೆ ಬುರ್ಚಿಗೆ. ಬೊಚ್ಚ. ಬೊರ್ಚಿ ಬಾರ ನಕಲು ಬತ್ತೇಣ ಇಡೀ ದಿನ. ಪಜೆ ಬೊರ್ಚಿ. ಪಜೆ ಬಿಡ್ಚಿ ಪಜೆ ಬಿಡ್ಚಿ. ಬರವ ನಕಲು. ಪಜೆ ಬಚ್ಚಿ ಪಜೆ ಬಚ್ಚಿ ಅಂದರಾವ್ ಅಂದರಾವ್. ಆರಾವ್ ಆರಾವ್. ಖುಷಿ ಆನ್ ಮಾರ್ರೆ. ಎಂಚ? ಕಾಂತಪ್ಪಣ್ಣ. ಎಂಚ? ಎಂಕುಲು ಮದ್ರೆ ಮದ್ರೆ ಇಲ್ಲ ಡ್ಯಾನ್ಸ್ ಮಲ್ತೆ ಕಾಣು. ಎಂಚಿ ಕರ್ಮ? ಎಂಚ ಎಂಚ ಎಂಚ? ಇಂಬೆ ಪೆರ್ಚಿ ಕಟ್ಟುಂಡು ಮಾರೆ ಒಂಜಿ ಕವಿ ಪನ್ಪೆ ಒರೊರ ಕಪಿಲೆ ಕಮಲ್ಪ. ಕಾಪುಂಡು ಮಾರ್ರೆ. ಯಾನು ಮೀನ್ ಸೈತ್ ಪೋತೇನೆ ಬರಚ್ಚಿ ಬಣ್ಣತ ಮಾರೆ ಮಿ ಸೀದಾ ಬೈದೆ ತೂಲೆ. ಎಂಚ ಪಂಡೈ? ಯಾನ್ ಇನ್ನಿರ್ ಬಣ್ಣತ. ಎಂಚ? ಎಂಚ ಅಂದು? ಅಂದರಾವ್ ಅಂದರಾವ್ ಒಂದು. ಅಂದರಾವ್ ಪಂಡ ದಾದ ಗೊತ್ತುಂಡ? ದಾದ? ಉಲೇಬಲ ಅಂದ್ ಮಾರ್ರೆ. ಓಕೆ, ಯಾನ್ ಮೂಲ ಕೈ ಭಾಷೆ ಮಲ್ದಿದ್ದೇನೆ. ಕೈ ಭಾಷೆ ನಿನ್ನ ಅಮ್ಮಗ ತೋಜು ನಾ ಬೇವು ಕೈ ಭಾಷೆ ಪನ್ನೊಂದು ಅಂದರಾವ್ ಅಂದರಾವ್. ಸೈತ್ ಪೋತಿನಿ. ಏ ಏರಿ ಏರಿ. ಬಲ್ಲೆ ಬಲ್ಲೆ. ಅಲ್ಲ, ಈ ಪೋಡಿಗೆ ಆತ. ದೂರ. ಪಲ್ಲೆಗೆ ಪಲ್ಲೆ ಪಲ್ಲೆ ಪಲ್ಲೆ. ಬರಬೇಯ್ದಿನ. ವೈಸೆ ನೈ, ವೈಸೆ ನೈ. ಐಸೆ ನೈ. ವೈಸೆ ನೈ. ಮೆಣಸ್ಕಾರ, ಮೆಣಸ್ಕಾರ. ಬೊಕ ಮೆಣಸು ಅಲ್ಲ, ಚೀಪೆಂಡ ಮೆಣಸುಕಾರನಿ. ನಮಸ್ಕಾರ ಅಂತಾನೆ. ಆ ಲ್ಯಾಂಗ್ವೇಜ್. ಏ, ಹಿಂದಿ. ಆ, ಹಿಂದಿ, ಹಿಂದಿ. ಹಿಂದಿ, ಹಿಂದಿ. ಆ, ಇರು, ಹಿಂದಿ ಬರ್ಪುಂಡೆ, ಹಿಂದಿ ಬರ್ಪುಂಡ. ನಿಕ್ಲೆಗ್ ಹಿಂದಿ ಬರ್ಪುಂಡ? ಎಂಕ್ ಬರ್ಪುಜಿ. ನಿಕ್ಲೆಗ್? ಎಂಕ್ಲೆ ಬರ್ಪುಜಿ. ಬೊಕ್ಕ ಅರ್ಧೋಡು ಬರ್ಪುಣದ್ ಮಾಡ್ರೆ. ಇಜ್ಜಪ್ಪ, ಎಂಕ್ಲೆ ಬರ್ಪುಜಿ. ಬರ್ಪುಜಿ ಮಾರ ಹಿಂದಿ. ಬರ್ಪುಜಿ ಆತ ಅಂಚಣ್ಣ. ಎಂಕ್ ಬರ್ಪುಂಡು. ನಿಕ್ಲೆಗ್ ಬರ್ಪುಜಿ, ಎಂಕ್ ಬರ್ಪುಂಡು. ಹಾಗೆ ಎಷ್ಟೇ ಮರಿ, ಎಂಕ್ಲೆ ಬರಂದಿನ ಪೂರ ಆಗ ಬರ್ಪು. ಬರ್ಪುಂಡದ. ಹಿಂದಿ ಬರ್ಪುಂಡು. ಬರ್ಪುಂಡು. ಧೈರ್ಯ. ಏ, ಏ, ಇದು ಹಿಂದಿ, ಹಿಂದಿ. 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 ಹಿಂದಿ ಒಂದು ಅಂದಿ. ಪಪ್ಪ, ಎಂಕ್ಲ ಬೋರ್ಡು. ದಾದಾ? ತಿಂಡಿ. ಅವ ಅಡೆ ಕೇನು ಜಿ ತಿರ್ತಾತ. ಎಂಚ ತಿಂಡಿ ಮಾರ್ರೆ? ಅಡೆ ಕಾರ್ ಮುರಪ್ಪ ಕೊಂಚ ಮೈಕ್. ಹಿಂದಿ, ಹಿಂದಿ ಪಾತಿರ್ಪು. ಕ್ಯಾ ಹುವಾ ಬಾಯ್? ಏ, ಕ್ಯಾ ನೈ. ಏ, ಹಿಂದಿ ಅಸ್ತ್ರ ಮುಸ್ತ್ರ ಮಾಪ್ಲೆ ಬ್ಲುಂಬ್ಲಾ. ಆಯ ಬಜಿ ಪೆದಂಬತೀರಿ. ದಾದಾ? ఆయన ಪತೊಂದು ತುಂಬುಲಾಗ. ಪಪ್ಪ, ಎಂಕ್ಲ ಬೋರ್ಡುಂಜಿ. ಇತ್ತೆ ಉಂತ್ಲೆ ಆಯ್ಕೆ ಬೇತಿನಿಕ್ಕೆ ಹಿಂದಿ ದಾದ? ಕುಮ್ಮುಡ. ಅಡೆ ಎತ್ತನ ಬೇತೆಗೆ. ದೇಕೋ ಅಣ್ಣ, ಎಂಕ್ ತುಳು ಬರ್ಪುಂಡು, ಎಂಕ್ ತುಳು ಬರ್ಪುಂಡು. ಮಲ್ಲ ಜಿಮ್ಮಾಗ ಹಿಂದಿ ಬರ್ಪುಂಡು, ಹಿಂದಿಡೆ ಪಾತೇರು. ಎಂಕ್ ತುಳು ಬರ್ಪುಂಡು. ತುಳು ಬರ್ಪುಣಿಗೆ ಅತ್ತ, ತುಳುಟೆ ಮಾತಾಡ. ತುಳು ಬರ್ಪುಣಿಗೆ ಅತ್ತ ದಾಯನಿಕಲ್ಲು ಕೋರ್ಸ್ ಮಾಡ್ಬಾರ್ದು. ಹೆಚ್ಚಿನ ತುಳು ಬರ್ಪುಣು. ತುಳೆ ಅಣ್ಣ. ಹೆಚ್ಚಿನ ಸಮ್ಯಾಗ ಹಿಂದಿ ಬರ್ಪುಜಿ. ಹಾ? ಹೆಚ್ಚಿನ ಸಮ್ಯಾಗ ಹಿಂದಿ ಬರ್ಪುಜಿ. ಕ್ಯಾ ಅಣ್ಣ? ತುಳೆ ಅಣ್ಣ, ಎನ್ನ ಪುದರ್ ಮೋಂಟಿ ಸಿಂಗ್. ಓ ಮೋಂಟಿ. ಮೋಂಟಿ ಸಿಂಗ್, ಆ. ಮೋಂಟಿ. ಹಾ. You ತೂ ಮೋಂಟಿ? ಓ ದೋಂಟಿ. ಹಲೋ ದೋಂಟಿ. ಏ ಏ, ಏ, ದೋನ್ ದೋಂಟೆ ನೋ ಬೋನಸ್. ಬೋನೇಸ್, ಓ ಬೋನೇಸ್. ದಾದಮೆ? ಅವು ಅಡೆ ಎತ್ತನ ಅವು ಕೇಂದ್ರನೇ ಬಚ್ಚು ಅವು. ದೇಕೋ ಅಣ್ಣ. ಬೇತೆ ಕೇಂದ್ರ. ದೇಕೋ ಅಣ್ಣ, ಯಾನು ಪಂಜಾಬುರ್ದು ವತ್ತೀನಿ. ಓ, ಪಂಜಾಬ್ ಸೇ? ಹಾ. ದಾದ? ಯಾನು ಮುಲ್ಪಣಿ ಇಪ್ಪುನಿ. ಮುಲ್ಪ ಬಣ್ಣ ನೀರ್ದಲ್ಪ ಅಡಿಟ್ ಮಾತೈತಿ ನಿಕ್ಲೇನು. ಅಡಿಟಿತ್ತಿನ ಅಕುಲತ್ತ ಆ ಕೆಂಪುದರ ಒಂಜಿ ಗೊಂಬಗಾರ್ದ ದೆಂಜಿ ದೆಂಚಿನ ಅಡಿಟಿ ಪೇರೆ ಎಂಚಿನ ದೆಂಜ ಮಾರೆ. ಅರೆ, ವೈಸೆ ನೈ. ಎಂಚ? ಈ ಬಂಟ್ವಾಳ ಕ್ರಾಸ್ ರೋಡ್ ಉಂಡತಿ. ಬಂಟ್ವಾಲ್ಡು ಕಾಸರಗೋಡು ಉಂಡ. ಬಂಟ್ವಾಳಡು ಬೀಸ್ ರೋಡ್ ಮಾತ್ರ. ಬಕ್ಕವು. ಓಯ್ ಓಯ್ ಓಯ್, ಬೀಸ್ ರೋಡ್ ಆಯ್ನಾ, ಬೀಸ್ ರೋಡ್. ಓ, ಬೀಚ್ ರೋಡ್ ದಾದ? ಹಾ, ಉಸ್ಕಾ ಬಾಜಿ ಮೇ ಎಂಕೆಲ್ಲ ಸರ್ಕಸ್ ಉಂಡು. ಓ, ಸರ್ಕಸ್ ಉಂಟು. ಆಯ್ತಾ? ಆಯ್ತಾ, ಯಾನು ಓನರ್. ಬಾಜಿ ರೋಡ್ ಸರ್ಕಸ್ ಇಜ್ಜೆ ಅವಳು. Beach road. Beach road side. ಅಂದ್. ಆಯ್ತಾ owner? Owner. Super. ಎಂಕೆಲ್ಲ ಹೊರವರ circus ತುಪ್ಪ ಮೂಲೆ. ನಿಖಿಲ್ ಸರ್ಕಸ್ ತೂತಾರು. ಮೇರ್ ಆ ಮೇರ್ ಮತ್ತೆ ಅವರವರ ಕಾರ್ ಕುತ್ತ ಅಂತ ಮತ್ತೆ ಕೂತ. ಕಾರ್ ಗುತ್ತಾದ್ನೆ ಅಂತ ಏನ್ ಸರ್ಕಸ್ ಮಲ್ಪುನತ್. ಬಕ. ಅವು ಕಾರ್ ಗುತ್ತ ಮಲ್ ಜೆಪ್ಪು. ಸರ್ಕಸ್ ಮಲ್ಪುನ. ತೂಲೆ ಅಣ್ಣ, ಎಂಕೆಲ್ಲ circus variety variety circus ಪೂರ ಆಪುಂಡು. ಬೇತೆ ಬೇತೆ ವೆರೈಟಿ ಉಂಡು. ಅಂದ ಎಂಚಿನಗೆ? ವೆರೈಟಿ ವೆರೈಟಿ ಉಂಡು. ಎಂಚ? ಎಂಕಲ್ ಬಾಲೆಡ್ ಆಣೆನೆ ನಡಪಾವುಂಡು. ವಾ. ಲೆಂಚಿಡ್ ಜಿಂಕೆని ಬಲಿಪಾವುಂಡು. ವಾ. ಬಲ್ಲೆಡ್ ಸೈಕಲ್ ಬಿಡ್ಪುಂಡು. ವೈಟ್. ಬಲ್ಲೆ ರಸ್ಸಿ ರಸ್ಸಿ. ಅಕಿಲ್ ಬಲ್ಲಡು ಸೈಕಲ್ ಕೊನ ಪೆರಿಗೆ. ಅವೇ. ಹಾ ಹಾ ಹಾ. ಬಲ್ಲುಂಡತೆ. ಬಾ. ಬಲ್ಲು ಬಲ್ಲು. ಅಂದಂದಂದು. ಬಲ್ಲು. ಅಂದ ಮಾರ್ರೆ. ಮೇ ಕುಡ ಕುಡ ಐನ್ ಎಂಚಿ ಸಾವು ನಿಕ್ಕೆನ್ನ ಮಾರೆ ಮರ್ಲರ್ ಲೆಕ್ಕ. ಬಲ್ಲೆಡು ದಾದಗೆ? ಬಲ್ಲೆಡು ಒಲ್ಲಕ್ಕೆ ಹೊರ. ಅವು ಮರ್ಲರ್ ಲೆಕ್ಕ. ಬಲ್ಲೆತ್ತವು ಅವು ಬಲ್ಲು. ಏ, ಉಂತಿಲೆ, ಮತ್ತ್ ಬೇ, ಈ ಎಂಚಿ ಸಾವಿಯ ಕುಡ ಮರ್ಲಿರ್ಲೆ. ಬೇತೆ ಬೇತೆ ಕೇನುಗರಿ ಯಾಕ್ಲು ಅಂತ ಅಂಚ. ಓ, ಒಂದು ಮಾತ ವೆರೈಟಿ ಹಾ, ಅಂದು. ಬಾರಿ ಶೋಕಿ. ಅವು ಸರ್ಕಸ್ ಮಾತ ಅಂಚೇನೆ ದಾನೆ ಎಂಚಿ ಬತ್ತಿಂದಾನೆ. ಅದು ಮುಲ್ಪ ಕಾಂತ ಕಾಂತ್ಯಪ್ಪ ಏರು, ಕಾಂತಪ್ಪ ಕಾಂತ್ಯಪ್ಪ. ಕಾಂಟಿ ಅಪ್ಪಿಯರು ಮಾರು ಮೂಲು ನಾ ನಿನ್ನ ಅಮ್ಮೇರ ಮುದಾರೆ ಎಂಚ ಬೇ. 6 ಕೋಟಿ ಅಪ್ಪೆ. ಆ, ಕೋಟಿ ಅಪ್ಪಿ. ಅವು ಕೋಟಿ ಅಪ್ಪಿ, ಒಂದು ಕಾಂಟಿ ಅಪ್ಪಿಯರು. ಏ, ಮುಲ್ಪ ಕಾಂಟೆಪ್ಪ ಇರ್ಲಿ, ಯಾನ್ ಕಾಂತಪ್ಪೆ ಮಾತ್ರ ಯಾನಿಪ್ಪುನು. ಈರ್ ಕಾಂತಪ್ಪೆ. ಕಾಂತಪ್ಪೆ. ಇರ್ನ ಬಾ ಇರ್ನ ಪುದಾರ ಆಯ್ನ ಬಾಯಿಗೆ ಬೂರ್ನ ಕವು ಕಾಂಟಿ ಅಪ್ಪಿ. ಏ, ಓಯ್ ಓಯ್ ಕಾಂತಪ್ಪ, ಓಯ್ ಕಾಂತಪ್ಪ. ಒಯ್. ಆ ಒಂದು ವೈ ಒಂದು ವೈ ಅವನ್ ಯುವ ಕೈ ಮಾರ. ಎಂಕಾರಡ ಬಾತ್ ಕರ್ನಾ ಉಂಡು. ತೂ ಕಂಪನಿಕ ಒಂದು ಸರ್ಕಸ್ ದನಿ. Yeah. ವಾ. Owner, owner. ತೂ. ಹಾ. ತೂ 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 ಆಯ್ ಕಂಪನಿ ನೋನ್ಗೆ. ಆಯ್ ತೂ ತೂ ತೂ. ಹೆ, ಹೆ, ಹೆ. ಈ ತೂಪ್ ತೂಪ್ ಅಂದ್ ಎನ್ನೋಡು. ಎಂಕಾರಡ ಬಾತ್ ಕರ್ನಾ ಉಂಡು. ಆ ಬಾತ್ ಪಾತಾರಂಡ. ಹಾ, ಬಾತ್ ಕರ್ನ. ಅವು ಪಾತಾರ ಅವು ಕಾಂಟ್ಯಪ್ಪ ಕೈತಲ್ ರಪ್ಪ ಪೋಚಿ. ಕ್ಯೂ? ಅವು ತುಚ್ಚುಂಡ. ಹುಚ್ಚರಂಗಾರ ನಾಯ ಮಾರ್ರೆ. ಅರೆ ಬಾಯ್. ಎಂಚ? ಅರೆ ಬಾಯ್. ಅಯ್ಯಯ್ಯೋ. ಬಪ್ಪೆ ಬಣ್ಣೆ ತಾಕಿ ಮಾರ್ರೆ. ಆಯ್ ಬಂಡೆ ಅರಬ್ಬ ಇಂದ್. ಅರೆ ಬಾಯ್ ಪಂಡದ ಹಿಂದಿ ಪಂಪನಿ. ಅರೆ ಬಾಯ್ ಅಣ್ಣ, ಅರೆ ಅಣ್ಣ, ಇದು ಅಣ್ಣ. ಓಯ್, ಓಯ್. ಒಯ್ ಒಯ್ ಅತ್ತ ಅಣ್ಣೆ. ಒಯ್ ಒಮ್ಮೆ ಏರ್ ಪೊರ್ಪುಲ. ಹಾ, ಮೈನೆ ಕಹಾ ಬಾಯ್ ಬಾಯ್. ಹಾ? ಬಾಯ್ ಬಾಯ್. ಹಾ, ಒಂದು ಬಾಯ್ ಬಾಯ್. ಛೀ! ಅತ್ತಿ ಅವ ಅತ್ತು ಪಂಪನಿ. ಎಂಚಿನ ಸಂಕರ ನಿಕ್ಲ ಗೊತ್ತಪ್ಪ ಎಂದು ಬಾಯೇ. ಬಾಯ್ ಅತ್ತವು. ಒಗಜ ಕೆಬ್ಯ? ಬಾಯ್ ಅಣ್ಣೆ ಅಣ್ಣೆ ಎಂದು ಪಂಪನಿ ಅಣ್ಣೆ. ಅಣ್ಣೆ. ಅಣ್ಣ ಅಣ್ಣ. ಅಣ್ಣ ಅಣ್ಣ. ಬೇಕೋ ಅಣ್ಣ. ಹಾ. ಎಂಕಲ ಸರ್ಕಸ್ ಅಲ್ಲಿ ಪುಂಡತಿ. ಹಾ. ಎಂಕೊಂಜಿ ಕಬಾರ್ ತಿಕ್ಕಂಡ್. ಪಾಪ ಏರ್ನನ ಬೂರ್ದಿ ಪೊಡತ ಆಗ ಕವರ್ ತಿಕ್ಕನಿಗೆ. ಕವರ್ ಅತ್ತ ಮಾರ್ರೆ ಅವು. ಕವರ್ ಪಂಡ ಕ್ಯಾ? ಏ, ವಿಷಯ ವಿಷಯ. ವಿಷಯ ಅವ್ಯಾನ? ಹಾ, ಹಾ. ಆ, ವಿಷಯ ಆಗಿ. ಆಗಲ ಗೊತ್ತಿಜ್ಜಿಯ ಸಾವು. ಹಾ. ವಿಷಯ. ಹಾ. ಎಂಕೊಂಜಿ ವಿಷಯ ಬರ್ತೇನೆ. ಎಂಚ? ಈರಡ ಚೋಟ ಬೇಟ ಉಂಡತಿ. ಆ ಒಂಜಿ ಮುನ್ನೂರು ಕಾಂಗದ ಉಂಡಪ್ಪ. ದಾದ? ತೋಟ. ತೋಟ ಅತ್ತ ಮಾರ್ರೆ. ಬೊಕ? ಬೇಟ. ಬೇಟ. ಬೇಟ ಪಂಡ ದಾದ? ಬೇಟ ಬೇಟ ಉಂಡಿಂಜೆ. ಮಗೆ. ಮಗೆನಾ? ಹಾ. ಮಗೆ ಇಂದ ಎನ್ನ ಮಗೆ? ಆ ಓಯ್ ಓಯ್ ಓಯ್. ಓ, ಓ. ಒಯ್ಯತ್ತು ಬೈ ಇಂದ ಎನ್ನ ಮಗೆ? ಓ, ಅವು ಆಯನ ಮಗೆ, ಅವು ನಾಯ್ದ ಮಗೆ, ಆಯನ ಮಗೆ. ನಾಯ್ದತ್ತು ಮರ ಎನ್ನ. ಹಾ, ಅವೇ ಬನ್ನಿ. ಏ, ಹಾ. ತೂಲೆ ಕಾಂತಪ್ಪಣ್ಣ, ಆ, ಬೋಳು. ಈರ್ನ ಚೋಟ ಬೇಟ ಉಂಡತಿ. ಅನ್ನಂದು. ಅವು ಚೋಟ ಆದ್ಮಿ ಅತಿ. ಅನ್ನಂದು. ಎಂಕಲ ಸರ್ಕಸ್ ಪೂರ ಆ. ಇತ್ತೆ ಚೋಟ ಆದ್ಮಿ ಪೂರ ಜಂಕ ಕಮ್ಮಿ ಆತಂಡಿ. ಅಂತ ಯಾನು ಈರಡ ಕೇನರೇ ಬತ್ತಂಡಿ. ಎಂಚ? ಈರ್ನ ಮಗನ್ ನಿಂಕಲ್ನ ಸರ್ಕಸ್ಗೆ ಕೊರ್ಪುಂಡು. ಈರಗ್ ಏತ್ ಪೈಸಾ ಬೋಡು ಪಲ್ನೆ, ಆತ ಎಂಕಲ್ ಕೊರ್ಪುಂಡು. ಆಯ್ ಸಬಾಸ್. ಕೇಂಡನೆ ಶಂಕರ, ಬಾರಿ ಎಡ್ಡೆ ಒಂಜಿ ಪಾತೆರ ಬಂಡಿ. ಎಂಚ, ಎಂಕಲ್ನ ಸರ್ಕಸ್ ಕುದ್ಯದಕುಲು ಪೂರ ಕಮ್ಮಿ ಇಲ್ಲೇರು. ಎಂಕ್ಲಿಗೆ ಇರ್ನ ಮಗನ ಕೊರಿಯರ್ನ ಇರಿಗೆ ಏತ್ ಕಾಸು ಕೂಡ ಆತ ಕೊರ್ಪ ಅತಿಯ. ಎಂಕುಲು ಯಾನು ಮೇನ ಸಂಗತಿನ ಎರಗಲ ಸರ್ಕಸ್ ಕೊರನೆ ಎಂಕ ತಾನೆ ಮೇ ದುನ್ನಾತೇನ. ಒಂಜಿ ಪಾತೆರ ಉಂಡ್ಯಾ, ಹೆತ್ತವರಿಗೆ ಹೆದ್ದಣ ಹೆಗ್ಗಣವು ಮುದ್ದು ಬಂಡು. ದಾಯ ಬಂಡ ಪೆತ್ತಿನಗಲೆ ಆ ಪೆತ್ತಿನ ಅಪ್ಪೆಮ್ಮಗು ಜೋಕುಲು ಎಂಚನೆಪ್ಪಡು ಅವಕ್ಲಿಗೆ ಮೋಕೆಪ್ಪುಣ ಇಟ್ಟು. ಯಾನ್ ಎಂಕದಲ್ಲ ಮೇ ದುನ್ನಾತಿಜೆ. ದೇವೇರು ಎಂಕ್ ಕೊರ್ನ ಗಮ್ಮೆನ್ ಈ ರೀತಿ ಕೊರ್ದಿಪ್ಪೇರು. ಅಂಡ ಎಂಕವು ಶಾಪತ್ಯ. ಯಾನ್ ಮೆನೊಟ್ಟಿಗೆ ಜೀವನ ಮಲ್ತೊಂದಿತ್ತಲ್ಲ, ಅವು ಯಾರು ಎಂಕ್ ಯಾನ ಜೀವ ಬೋನೆಟ ಯಾನ್ ಮೇನ್ ಏರೆಗಲ ಕೊರ್ಪು ಜಾನ್ ನಮ್ಮೆ ಬಾಲೆ. ಇತ್ತೆ ಆಯೆ ನಿನ್ನನ್ನು ಬತ್ತು ಸರ್ಕಸ್ ಕೇಂಡಿ ಬೋರ್ಜಿನಾಥ ಕಾಸು ಕೊರ್ಪೆ ಬಂದು ಕೇಂಡಿ ನಿಕ್ಕದಲ್ಲ ಬೇಜಾರ್ ಮಲ್ಪೋ ಚಾವ. ಇಜ್ಜಿ ಬಪ್ಪ, ಎಂಕಲ ಬೇಜಾರಾತಿ. ಅವ್ವ. ದಯಪಂಡ ಎಂಕಿಂಚಿನ ಪಾತ್ರ ಕೇಂದಿಗೆ ಅಭ್ಯಾಸ ಆತನದು ಬೊಬ್ಬ. ಸುಲೇ ಮಾಮು, ಎಂಕಿಂಚಿನ ಪಾತ್ರ ಕೇಂದ್ರ ಅಭ್ಯಾಸ ಆತನ. ಯಾನ್ ಸಾದಿನ ಅಲ್ಪ ಪೋನ ಪನ್ಪೆರಲ್ಲ ಕುಂಟೆ ಬತ್ತಿ ಸರ್ಕಸ್ ಸೇರಿಸೋಲಿ ಮೇನು ಜೋಕರ್ ಮತ್ತೆ ಬಂಡದ ಎಂಕ್ ಮಕ್ಕರ್ ಮಲ್ಪೆರಿಯೆ ಮಾಮ. ಅಡ ಎಂಕಲಂಚಿನ ಕುಂಟನಕ್ಲೆಗ್ಲ ಒಂಜಿ ಎಡ್ಡೆ ಮನಸ್ಸುಂಡು. ಅಕ್ಲೆ ಒಂಜಿ ನಮ್ಮ ಒಂಜಿ ಸಾಧನೆ ಮಲ್ಪೆರ ಒಂಜಿ ಪ್ರೋತ್ಸಾಹ ಕೊರ್ಕ ಪನ್ಪುನ ಮನಸ್ಸು ಏರೆಗ್ಲ ಇಜ್ಜಿ. ಅಣ್ಣ ಮಾಮು, ಎಂಕೊಂಜಿ ಜೀವಮಾನೋಡು ಸಾಧನೆ ಮಲ್ಪೋಡು ಪನ್ಪುನವು ಬಾರಿ ಮಲ್ಲೊಂಜಿ ಚಾಲ ಉಂಡು. ಮಲ್ಪೋಡು ಲಂಬೋದರ, ಮಲ್ಪೋಡು ಸಾಧನೆ, ಮಲ್ಪೋಡು ಸಾಧನೆಗ್ ಏರ್ಲ ಸಪೋರ್ಟ್ ಕೊರ್ಪೇರು. ಮಂಚಿನಲ್ಪ ಕುಬ್ಜ ಕಾಯ್ದೆ ಪಂದ್ ಎಪ್ಪಲ ಎಲ್ಲಿಯ ಮಲ್ಪರೆ ಬಲ್ಲಿ. ಕುಬ್ಜ ಕಾಯ್ದಕ್ಲು ಪಂದ ಎಲ್ಲಿಯ ಮಲ್ತೊಂದು ಕುಲುಂಡ ಅಕ್ಲೆಗೆ ಏರ್ ಸಪೋರ್ಟ್ ಕೊರ್ಪೇರು. ಎತ್ತೋ ಜನ ಉಲ್ಲೇರು, ಏತೋ ಅಂತಾರಾಷ್ಟ್ರೀಯ ಮಟ್ಟಡು ಪುದರ್ ಪೋಯಿನ ಅಂಚಿತ್ತ ಏತೋ ಕುಳ್ಳೇರು ಇನಿ ಪುದರ್ ಪೋಂದುಲ್ಲೇರು ಗೊತ್ತುಂಡು. ಮಿನ್ಕೊಂದುಲ್ಲೇರು ಅಂತಾರಾಷ್ಟ್ರೀಯ ಮಟ್ಟೋಡು ಗೊತ್ತುಂಡವು ನಿಕ್ಲೆಗ್. ಅವು ಎತ್ತೋ ಉದಾಹರಣೆ ತೂಡ they ತೂಲೆವಲು. ದೇವರ ಕುರ್ನ ಕುಬ್ಜ ದೇಹಗ್ ಉಮೇದು ತಿಕ್ಕಂಡ ಸಾಧನೆದ ಎತ್ತರ ಏರುವೆರು. ಕುಳ್ಳೇ ಪಣದು ಎಲ್ಯ ಮಲ್ಪಂದೆ ಮಲ್ಲೆ ಪಣದು ಉಮೇದು ಕುರ್ದು ಸಾಮರ್ಥ್ಯಡು ಸಾಧನೆದ ಮಲ್ಲ ದಾಖಲೆ ಮಲ್ತಿನ ಕೇರಳ ರಾಜ್ಯದ ಅಜಯ್ ಕುಮಾರ್ ಮಲಯಾಳ ಚಿತ್ರರಂಗದ ಪುಗಾರ್ತ್ಯದ ಬೇಡಿಕೆದ ನಟೆ. ನಮ್ಮ ದೇಶದ ನಾಗಪುರಟ್ ಇಪ್ಪುನ ಜ್ಯೋತಿ ಅಮ್ಗೆ ಪನ್ಪಿನಾರು ತನ್ನ ರಡ್ಡು ಪೀಟ್ ಮುಕ್ಕಾಲು ಇಂಚಿ ಕುದ್ಯ ಶರೀರನು ಪತೊಂದು ರೂಪದರ್ಶಿ ಕ್ಷೇತ್ರಡೆ ಗಿನ್ನಿಸ್ ದಾಖಲೆನು ಮಲ್ತೇರೆ. ನಿಕೋಲಸ್ ಜೇಮ್ಸ್ ವ್ರೆಜಸಿಕ್ ವಿಶ್ವಮಟ್ಟದ ಮಾಮಲ್ಲ ಉದ್ಯಮಿ ಚಂದ್ರಶೇಖರ್ ಸಿದ್ದಕಟ್ಟೆ. ತುಳು ರಂಗಭೂಮಿ, ಚಲನಚಿತ್ರ, ಕಿರುಚಿತ್ರ ರಂಗದ ಬೇಡಿಕೆದ ಕಲಾವಿದೆ. ಕುಬ್ಜ ಶರೀರನು ಪತೊಂದು ತಾನು ಹಾಸ್ಯ ನಟನೆಗೆ ಮಾತ್ರ ಸೈ ಪಣದು ಎನ್ನೆಂದೆ ತನ್ನ ಕುಲ ಕಸುಬುನು ಒರಿಪಾಯರೆ ಹೊಕ್ಕಾಡಿಗೋಳಿಡು ಸೆಲೂನ್ ಆಧುನಿಕ ತಂತ್ರಜ್ಞಾನಡೆ ಸ್ವಂತ ನಿರ್ಮಾಣನು ಮಲ್ತದು ಇನಿ ಉದ್ಯಮ ರಂಗಡ್ಲ ಮಲ್ಲ ಸಾಧನೆ ಮಲ್ತಿನ ಸಾಧಕೆ ಚಂದ್ರಶೇಖರ್ ಸಿದ್ದಕಟ್ಟೆ. ಜೀವದ ಆಕೃತಿ ಮುಖ್ಯಾತ್ ಇನಿ ತೆಗಿಲ್ದು ಎಲ್ಲೆ ಬಾಡುನ ಜೀವನಡು ಇಂಚಿನಕ್ಲೆಗೆ ನಮ ಕುರ್ಪಿ ಅನುಕಂಪದ ಕೃತಿ ಮುಖ್ಯಾತೆ.